ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಚಾಕ ತಿನಿಯರದಾದ ಅದು ದೋಸೆ ಮಲ್ತದಿತ್ತೆ ಬೊಕ್ಕ ಒರೆ ದಿನ ಬಂದನು ತೊಂದ್ರುಡು ಮೇಯ್ತೀನಿ ಬೊಕ್ಕ ಕಜ್ಜಿಪೋವೆ ಎಕಡೆ ಪಂಡೆತೆ ಬಟಾಟೆ ಎಲ್ಲ ಗಸಿ ಅಂಚ ಈ ಲಾಗ್ ನಿಗ್ಲೆಗ್ ಇಷ್ಟ ಆದಿತ್ತು ನಾ ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಪೂರ ಸಬ್ಸ್ಕ್ರೈಬರ್ ಆದ ಜರ ಬೇಗ ಸಬ್ಸ್ಕ್ರೈಬರ್ ಆಲೆ ಬೊಕ್ಕ ನಿಕ್ಲು ಯಾನ್ ಮಲ್ತಿನ ವೀಡಿಯೋಸ್ ನಿಕ್ಲೆ ಅಪ್ಲೋಡ್ ಆವೊಂದು ಪೋಪುಂಡು ಅಂಚ ಬೊಕ್ಕ ಎಡ್ಡೆ ವೀಡಿಯೋಸು ಪಾಡರೆ ಟ್ರೈ ಮಲ್ಪುವೆಯಾನ್ ಮಸ್ತ್ ಜನ ಪನ್ಪೇರು ಅವು ಅಂಚ ಮಲ್ಪುಲೆ ಇಂಚ ಮಲ್ಪುಲೆ ಅಂದು ಟ್ರೈ ಮಲ್ಪುಲೆಕ್ಕ ಅಂದು ಓಕೆ ಟ್ರೈ ಮಲ್ಪುವೆ ಬೊಕ್ಕ ಇನ್ನಿತ ಲಾಗ್ಡು ಒರ್ತಿ ಬಾಲೆಗ್ ವಿಶ್ ಮಲ್ಪರೆ ಪನ್ಪೆ ಏರು ಅಂದು ಪುದರ್ ಬರ್ಸ ಮಸ್ತ್ ಕತ್ತಲೆತ ಮೋಡವಾರ್ದು ಕತ್ತಲೆತ ದೊರಿಯುಂಡು MP ಅಮೀನ್ ಉಂಡು ಪುದರ್ ನೆರ್ನ ಕರೆಕ್ಟ್ ಪುದರ್ ಎಗ್ದಾದ ಗೊತ್ತುಜ್ಜಿ ಯಾರನ್ನ ಒಂದೆಟ್ಟು ಅಂಚಂಡು ಸಬ್ಸ್ಕ್ರೈಬ್ ಒಂದೆಟ್ಟು ಆರ್ನ ಮಗಕ್ಕೆ ಆಯ್ ಪಂಡ್ರೆ ಬಂತೇರು ಆರ್ನ ಮಗನ ಪುದರ್ ಲೊಹಾನ್ ಉಂದು ಹಾಯ್ ಲೊಹಾನ್ಗೆ ಇರ್ನ ಬರ್ತ್ಡೇ ಬಂದ್ಲೆ ಒಕ್ಕ ನನರ ಯಾನೀರೆ ವಿಶ್ ಮಲ್ಪೆ. ಓಕೆ ಬಾಯ್, ಟೇಕ್ ಕೇರ್. ಒಂದು ಪೂ ವರ ಅರಲುಂಡ ಕರೆಕ್ಟ್ ಅದು ಒಂಜಿ ಐನಾಜಿ 7 ದಿನ ಬರ್ಪುಂಡು ಒಂಜಿ ವಾರ ಅಂದಿತ್ತೆ ನಡೂಟು ಪೂಂಡು ಅವು ಮಿನಿಮಮ್ ಒಂಜಿ 4 ದಿನ ಉಂಡು ಅರಲ್ದಿತ್ತೆ ಆಮೆ ಇಮೆ ಅರಲ್ದಿನ ಕೋಡೆ ಅರಲ್ದುಂಡು ಒಂದು ಒಂಜಿ ವಾರ ಆಂಡು ಈ ಪೂಕು ಒಂದು ಪೂ ಒಂಜಿ ವಾರ ಒಂದು ಬತ್ತುಂಡು ಒಂದು ಬಾಡುದುಂಡು ಒಂದು ಕೋಡೆ ಅರಲ್ದಿನ ಪೂ ಬರಿತ ಒಂದು ಅವಲ ಕೋಡೆ ಅರಲ್ದಿನ ತೂಕ ಉಂಡೆನೆ ನಾನು ಒಂಜಿ 2-3 ದಿನ ಬುಡ್ದು ತೋಚಪವೆ ಎಂಚ ಉಂಡು ತೂಕ. ಓಕೆ ತೂಲೇತು ಶೋಕುಂಡು ಪೂ ಕಲ್ಲರ್ಲ ಬಾರಿ ಶೋಕುಂಡು ಆರೆಂಜ್ ಕಲ್ಲರ್ ಒಂದು ಬೊಲ್ದು ಸಂಕ ಪೂ ತೂಲೇತು ಶೋಕುಂಡು ಅರಲ್ನ ಶೋಕು ತೋಜುಂಡು ಟಿ ವಿ ಲೈಟ್ಲದ ಒಂದು ನೀಲಿ ಸಂಕ ಪುಷ್ಪ ಎತ್ತ ಮರ ಮಸ್ತ್ ಇತ್ತುಂಡು. ಬಾಲೆನ್ ಸಾಲೆ ಹುರಿದು ಪುರ ಬರ್ತೀನಿ ಇದು ಕೊಡ್ತಾನೆ. ಸಾಕು ಅದು ಬಂದು ಆ ಬೊಬ್ಬೆ ಜೋಕುಲ್ನ ಪುರ ಶಾಲೆಡು ಇನ್ನು ಸ್ಟಾರ್ಟ್ ರಪ ದೋಸೆ ಪುರ ಮಲ್ತದ್ದು ತಿಂದ್ರೆ ಕೊಡ್ತು ಪುರ ಇದನ್ನೇ ಆಯ್ದಾಲ ತಿಂತು ಜೈತೆ ಶಾಲೆ ಪೋನ ಇಂಚ ತೂ ಹೊಡಿತದ ಅದು ಗೊತ್ತುಜಿ ಮಧ್ಯಾಹ್ನ 12 ಗಂಟೆ ಶಾಲೆ ಬಿಡ್ತೀನಿ. ಓಕೆ ಬೊಕ್ಕ ನಾನು ಇಲ್ಲಾಡ್ತಿಕ್ಕುವೆ.
ಬಟೋಟೆ ಬಟಾಟೆ ಎಲ್ಲ ಗಸಿ ಬೊಂಡದ ನೀರು ಪರ್ಕ ಚೀಪುಂಡು ಕಟ್ಟು ಮಲ್ತ್ಕಂತೆ ಇದು ಇದಾತನು ಮಲ್ಲಾತನು ಅದನ್ಪನಿ ಬುಲೇದನು ಅಪ್ಪ ಬರ್ಪುಸಿ ಗಟ್ಟಿ ఒక 16 గంటల పోడు కూడా 8:45 ಉಳುಪೋಳು ಸ್ಕೂಲುಡು ಅಂಚ ಸ್ಕೂಲು ಬುದ್ದು ಬತ್ತ ಅಂಚ ಇನ್ನು ನಾನು ಬಟಾಣಿ ಎಲ್ಲ ಬಟೋಟೆ ಎಲ್ಲ ಗಸಿ ಮಲ್ತೆ ಬಟಾಣಿ ಬಟಾಟೆ ಗಸಿ ಮಲ್ದಿಜಿ ತೋರ್ತು ಫಸ್ಟ್ ಟೈಮ್ ಮಲ್ಕೊಂಡು ಅಂಚ ಪಕ್ಕದಾದ ಮಲ್ತೆ ದೋಸೆ ಮಲ್ತದು ಒರಿ ದಿನ ಬಂದ ನಡೆಗೆ ತೊಂದುರುಡು ಮೈತದು ಅಲ್ವಲಕ ಇಂಚಿನ ತೊಂದುರು ದಡ್ಡಿ ಮಲ್ತು ತಿನ್ನಿ ಪಕ್ಕದ ಅಂಚ ಇಕರಲ್ಲ ಅಲ್ಲ ತೋಜಿನಿ ಕಣ್ಣ ಇವು ಪುಂತುಲೆ ಒಂಚೂರು ಮಿತ್ತು ಹೋತುನಾ ಇವು ಇವು ಇವು